So thank you so much for the wonderful service. ಎಂಕುಲು ಮಸ್ತ್ ಸ್ಯಾಟಿಸ್ಫೈಡ್ ಆದುಲ್ಲ. ನೈಲ್ ಎಕ್ಸ್ಟೆನ್ಷನ್ ಎಲ್ಲಂಜಿ ಮೊಕ್ಲೆ ಮಲ್ಪೆರೆಗೆ ಇತ್ತಂಜಿ ಮದುನ ಲೆಕ್ಕಡೆ ಎಂಕ್ಲೆಗ್ ಒಂಜಿ ಕಾಂಪ್ಲಿಮೆಂಟರಿ ಗಿಫ್ಟ್ ತಿಕ್ಕೊಂದುಂಡು. ಶೇಡ್ ತೋಪು. Wow, it's looks nice. ಮದಿಮೆದ ಗೌಜುಡುಲ್ಲೆರ್ ಮಾತ. ಹೊಸ ಮದುವೆ ಮದಿ ಮಲ್ ಪಾರ್ಲರ್ಗೆ ಬೈದಿನಿ. ಉಂತುದೆ ಈ ಮನ್ಪಂದ ಗುಲ್ಲೆ ವೆರೈಟಿ ವೆರೈಟಿ ಲಿಪ್ಸ್ಟಿಕ್ ಶೇಡ್ಸ್ ಉಂಡು. ಸಬ್ಸ್ಕ್ರೈಬರ್ ಒಂದು ಪಂಡರಡ ಬೊಕ್ಕಲ ನಿಕ್ಲೆಗ್ ಆಫರ್ ಅದು ತಿಕ್ಕೊಂಡು. ಅಲ್ಲಿ ಇದ್ರೆ ಅಂತ ಒಂದುಲ್ಲ ಭಯ ಆಗ್ತದೆ. ನೀನು ಡೀಪ್ you boot ನಿಕ್ಲೆ ಡ್ಯಾನ್ಸ್ ಪ್ರಾಕ್ಟೀಸ್ ಇತ್ತು. ಬಸ್ ಬೇಗ ತುಂಬುನು ಪಂಡದ್ ಬಲ್ತೊಂದೆ ಬತ್ತೀನಿ. ನಾಳೆಲ್ಲ ಮಗುರು. ಹಾಯ್, ಹಲೋ, ನಮಸ್ಕಾರ. ನಮ್ಮ ಲೈಫ್ ಆಫ್ ತುಳಸ್ ಚಾನೆಲ್ಗೆ ಮಾತ್ರ ರೆಗ್ಯುಲರ್ ಸ್ವಾಗತ. ನಮ್ಮ ಈ ನೀ ಉಂಡತೆ ದೂರ ಪೋಂದಿಲ್ಲ ಪಂಡ ಸಲೂನ್ಗೆ ಪೋಂದಿಲ್ಲ ದಾಯ ಪಂಡ ಇಂಕ್ಲೆಗ್ ಫೇಶಿಯಲ್ ಮಾತ ಮಲ್ಪಾಯರುಂಡು. ಅಂಚ ನಮ್ಮನೆ ಫ್ರೆಂಡ್ನ ಮಧುನ ಪಾರ್ಲರ್ಗೆ ಪೋಂದಿಲ್ಲ. ಒಲ್ಪಪ್ಪುನ ಪಂಡ ನಮ್ಮ ಪಡೀಲ್ದ ಅಲ್ಪ ಪೊಸತ್ ಪಾರ್ಲರ್ ಓಪನ್ ಆಯ್ನಿ. ಒಂಜಿ ರೀಸೆಂಟ್ ಅದು ಓಪನ್ ಆಯ್ನಿ. ನಾನು ಇನಾಗ್ರೇಷನ್ಗೆ ಮಾತ ಪೋದಿತ್ತೆ. ಅಂಚ ಇನಿ ಅಡೆನೆ ಪೋಡು ಪಂದ್ ಡಿಸೈಡ್ ಮಲ್ತದ. ಅಂಡ ದಾದ ಗೊತ್ತುಂಡು, ಯಾನ್ ಮೊಕಲ ಊರುಗು ಬೈದೆ. 11 ಗಂಟೆಗೆ ಬಸ್ ಬಂತೇರು. ಮೂಲ್ ಬತ್ತದ ಬಸ್ ಸ್ಟ್ಯಾಂಡ್ ಕುಲ್ಲಾದೇರು. ನಾನೆಲ್ಲ ಬಸ್ ಬರ್ಪುನ ತೋಜಿ ಪತ್ತೊಂಜರ ಒಂದು ಬತ್ತುಂಡು. ಸೊ ಒಂದೇ ತೂಲೆ. ಅಂಚ ಪಂಡ ಅರ್ಥ ಬಸ್ ಇಜ್ಜಿ. ಎಕ್ಕಡೆ ಹಿಡ್ದು ದೊಂಬುಡು ನುಂಗು ಒಂದುಂಡು ಮೂಲು ಗೊತ್ತುಂಡೆ. ಅಂಡ ಬಸ್ ಬರ್ಪುನ ತೋಜಿ. ಅಂಚೈತೆ ಆಟೋ ದಕ್ಲಿಗೆ ಪನೋಡೊಂದುಲ್ಲ. ಅವಲ ಪನ ಒಂದು ಇಜ್ಜಲ್ಲ ಅಲ್ಲಿ ಮನಿ ಪಂದ್ ಪೇಂತೋಯ್ತು. ಅದಿ. ಅಂಚ ಬೊಕ್ಕ ಪೋಪಿನ ಉನ್ ರಿಕ್ಷಾನ್ ಮಾತ ಉಂತಾಗ ಅಂದಿತ್ತು. ಅವಲ ಉಂತ ಒಂದು ಇಜ್ಜೇರು. ಅಂಚ ಎಂಕುಲು ಪಿದಾಡ್ವಾವೆ. ಪಿದಾಡರ ದಾರ ಇಜ್ಜಿ. ಮೂಲೆ ಕುಂತ ಕುಲೋಂದ ಪತ್ತು ಗಂಟೆ ಪತ್ತು ಕುಲೋಂದ ಪತ್ತೊಂಜರ ಅಂಡ ನಲ್ಲ ಪಿದಾಡ್ದಿಜ. ನೀರಾಂಡಲ ಪರ್ನ. ನಂದು ಮರಿಂಗ್ ಬಾಜೆಲ ಒಂದು ನಿಕ್ಲೆ ಡ್ಯಾನ್ಸ್ ಪ್ರಾಕ್ಟೀಸ್ ಇತ್ತು. ಬಸ್ ಬೇಗ ತುಂಬುನು ಪಂಡದ್ ಬಲ್ತೊಂದೆ ಬತ್ತೀನಿ. ಆ ಬಸ್ ಎಲ್ಲ ಬತ್ತೀಜಿ ತಲ ಪಂಡ್ರಂಡ ಅಂದೆ ಮದಿ ಮಲಿನಿ ಕಾಂಡ ಬತ್ತೀನಿ. ಯಾನೊಂಚೂರು ಜಪ್ಪರಾಂಡಲ ಜೈಜು ಆಯ್ತಾ. ಇನಿ ಕಾಂಡ ಬತ್ತೀನಿ ನನ್ನ. ಬುಡಿಜೇರು ಕುಲ್ಲರ್ಲ ಬುಡ್ಜೇರು ಪೊತ್ತ. ನನ ಉಂಡತೆ 2 ಡೇಸ್ it ನಮ್ಮ ಫಂಕ್ಷನ್ಸ್ the vibes ಮಾತ ಸ್ಟಾರ್ಟ್ ಆಪುಂಡು. ಸೊ ವೀಡಿಯೋ ಮಾತೆಲ್ಲ ತೂ ಒಂದು ಪುಲೆ ಕಾತೊಂದು ಪುಲೆ ಐನಾತ್ ಐನಾತ್ ಬೇಗ ಬೇಗ ವ್ಲಾಗ್ಸ್ ಮಾತ ಅಪ್ಲೋಡ್ ಮಲ್ಪರೆ ಟ್ರೈ ಮಲ್ಪುವ. ಬಟ್ ಗೊತ್ತುಜಿ ಎಂಚ ಇಪ್ಪುಂಡು ಬ್ಯುಸಿ ಪಂಡದು. ಸೊ ಐನಾತ್ ಬೇಗ ಬೇಗ ಟ್ರೈ ಮಲ್ಪುವ ನಮ್ಮ ವ್ಲಾಗ್ಸ್ ಅಪ್ಲೋಡ್ ಮನ್ಪರೆ. ಲೇಟ್ ಬರುವ ಒಂಚೂರು ದೇಪನ ಮಾತು ಬಿಸಿ. ಗ್ಯಾಪ್ ಉಂಡು ಮಿಡ್ಲಡ್. ಸೊ ಟ್ರೈ ಮಲ್ಪೊಲಿ ತೂಕ ಆಪುಂಡ ಯಾನ. ರೆಡಿ ಬಂತು. ಐನಾತ್ ಎಡಿಟ್ ಮನ್ಪೆ. ಎಂಕು ಕಣ್ಣು ತಗೊಂಡು ರೆಡಿ. ಅಂಚ ದಿನಿತ ಬ್ಲಾಗ್ ಮಾತ್ರ welcome ಅಲ್ತೊಂದಿಲ್ಲ. ತೂಕ ಓಂಡಲ್ ಗಾಡಿ ತಿಕ್ಕುನ ಪಂಡದು. ಗಾಡಿ ತಿಕ್ಕಂಡ ಪೋಪಾರಪ್ಪ ಪೊಕನಿಗೆ ಅಲ್ಪ ತಿಕ್ಪ. ನಮ್ಮೊಂಡತಿತ್ತ ಪಡೀಲ್ದಲ್ಪ ಉಪ್ಪುನ ಒಂಜಿ ಪಾರ್ಲರ್ಗ್ ಬತ್ತ. ಇಂಕಲ್ ಬನ್ನಗನೆ 1 ಗಂಟೆ ದಾಯಪಂಡ ನಮ್ಮ ಬನ್ನಗನೆ ಇಡೇ ರೀಚ್ ಆನಗನೆ 12 ಗಂಟೆ ಆದಿತ್ತುಂಡು. ಐಕ್ ವನಸ್ ಮಲ್ತಿದ್ದೆ ಬರ್ಕ ಪಂಡದು. ನೆಟೆ ಒಂಜಿ ಕೈತಲ್ ರೆಸ್ಟೋರೆಂಟ್ ಇತ್ತು. ಅಲ್ಪ ಹೋದು ವನಸ್ ಮಲ್ತೀನಿ ಪಂಡ ಹೊರ ನಮ್ಮ ಫೇಶಿಯಲ್ ಮತ್ತೆ ಕುಡಿ ಬೊಕ್ಕ ಕೂಡ ಲಕ್ಕೆರೆ ಮತ್ತೆ ಆಪುಜತೆ ಕಷ್ಟ ಆಪುಂಡತೆ ಪಂಡದು. ಬೊಕ ಬಡವ ಸೈತುಂದು ಕುಲ್ಲೆರಂತ ಆಪುಜ. ಅಪಗ ಇರೆಗ್ ಕಾನ್ಸಂಟ್ರೇಷನ್ ಓಡೋಡೆ ಪೋಪುಂಡು. ಐಕೋಸ್ಕರ ಫಸ್ಟ್ ವನಸ್ ಮಲ್ತೆ ಬತ್ತೀನಿ. ಸೊ ಮುಲ್ತ ದನಿ ಇಜ್ಜೇರು. ಆರು ನಮ್ಮ ಪೊಳಲಿಗೆ ಪೋತಿರ್ಗೆ. ಅಂಚೆ ಕಾರ್ ನನ ಬರುಡು ಹೈಕ್ ಬೇತ ಒತ್ತಿ ಉಲ್ಲೇರು. ಆರು ನಮ್ಮ ಕಿತ್ತ ಫಸ್ಟ್ ಫೇಶಿಯಲ್ ಮಾತ ಮಲ್ಪೋರು. ಹೇರ್ ಕಟ್ಟೆಲ್ಲ ಮಲ್ಪರುಂಡು. ಎನ್ನ ಹೇರ್ ಮಾತ ಉದ್ದ ಬೈದುಂಡ ನರಕ ತೋಜುಂಡು ಸಪುರ ಅದು. ಐಕಿತ ಹೇರ್ ಕಟ್ಟೆಲ್ಲ ಮಲ್ಪರುಂಡು. ಸೊ ತೂಕ ಇನ್ನಿತ ಡೇ ಇಂಚಪ್ಪುಂಡು ಪಂಡದು. ಆಲ್ರೆಡಿ ಲೇಟ್ ಆಂಡ್. ನಾನೆಲ್ಲ ಮಸ್ತ್ ಕುಡ್ಲಕ ಬೋದು. ಅಲ್ಪ ಚೂರು ಶಾಪಿಂಗ್ ಅಂತ ಪೆಂಡಿಂಗ್ ಓರಿದುಂಡು. ಅವೇ ನಮ್ಮ ಫಿನಿಶ್ ಮಲ್ಪೊಡುಂದಿಲ್ಲ. ದಾಯಪಂಡ ನನ್ನ ತಿರ್ಗ್ಯಾರ ಪುರ್ಸೋತಿ ಇಜ್ಜಿ. ತಿರ್ಗ್ಯಾರ್ಲ ಆಪುಜಿ. ದಾಯಪಂಡ ಹೊರ ಫೇಶಿಯಲ್ ಮಾತ ಮಲ್ತಿ ಬೊಕ್ಕ ನಮ್ಮ ದೊಂಬು ಪೇರ ಮಾತ ಆಪುಜಿ. ಕಿನಿಯ ಮಾತ ಫಿನಿಶ್ ಮಲ್ತು ಬುಡ್ಕ ಪಡೋದಿಲ್ಲ. ಸೊ ಇಂಕನ ಬ್ರೈಡ್. ಅತ್ ದೊಂಬು ಪೋಪು ಚರಿಕೆ ಮೋನೆನ ದೊಂಬು ಪೋನ್ನ ಮೇರು ಅಂತೂ ಪಕ್ಕ. ಯಾನ್ ತಿಕ್ಕೊಂದೆಪ್ಪ, ಎಂಕ್ ಕೊಡೆ ಪತ್ತುಲ್ಲ ಇಜ್ಜಿ ದಾಲ. ಇಂಕ ಗ್ಯಾರೇಜ್. ಪ್ರೀಮಿಯಂ ಫೇಶಿಯಲ್ ಪಂಡ ಲೋಟಸ್ ಫೇಶಿಯಲ್ ಅದಕ್ಕೆ ಡಿ ಟ್ಯಾನ್. ಇತ್ತೆ ಫಸ್ಟ್ಗೆ ನನ್ ಕುಲ್ಲದ್ದೆಂದೆಟೆ ಎನ್ನ ಪ್ಯಾಕೇಜ್ ದಾದ ಪಂಡ ಕ್ಲೀನ್ ಅಪ್ ಮಲ್ಪವೆ. ಬೊಕ್ಕ ಡಿ ಟ್ಯಾನ್ ಉಂಡು. ಅವು ಹಿಂಗ್ ಒತ್ತಿಜಿ ದಾದಂದು. ಡಿ ಟ್ಯಾನ್ ಪಂಡ ದೊಂಬು. Tan removal tan ಮಾತ. ರಿಮೂವ್ ಮನ್ಪರೆ. ಅದಕ್ಕ ಫ್ರೂಟ್ ಫೇಶಿಯಲ್ ಎನ್ನ ಕಮ್ಮಿದ ಬಜೆಟ್ the ಯಾವ ಆತೆ ಅಂಚ ಆತೊಂದಿಲ್ಲ. ಮಾತೆ ಲಾತೆ ರೇಂಜ್ ಗೆ ಮಂತೊಂದು ಲೇಲ ಮಸ್ತ್. ಬೊಕೊಂದು ದಾಲೇಜ್ ಎನ್ನ ವ್ಯಾಕ್ಸ್ ಒಬ್ಬರು ದಾಲೇಜ್ ಜಸ್ಟ್. ಬೊಕೊಂದು ಹೇರ್ ಕಟ್ ಉಂಡು. ಅವು ಯು ಶೇಪ್ ಮನ್ಕೊಡ್ತು. ಅವು ಪಿರುಂಜಿದದಿ ಕರ್ಟೇನ್. ಅವು ಇಜ್ಜಿ ಕರ್ಟೈನ್ ಬಾಕ್ಸ್ಗೆ. ಅವು ಅಲ್ಪ ಇಜ್ಜಿ ಬುಕ್ಕುಡು. ಮುಕ್ಕುಡಿ ಜೋ ನಮ್ಮ ಪಂಡ ಮಲ್ಪುನಕಲ. ತೂಕ ದಾದಂದು. ಬಟ್ ಹಿಂಗ್ ಮೈನ್ ಡೀಪ್ you boot ಶೋಕಾರಲ್ಲ ಜೀತೆ ನಿಖಲ್ ಪಾತಲೆ ಪೋಲೆ. ಇತ್ತೆ ಬ್ರೈಟ್ ನ ಡಿ ಟ್ಯಾನ್ ರಿಮೂವಲ್ ಅವನುಂಡು. ಸೊ ಅಲ್ಲಿ ಮಸ್ತ್ ಇತ್ತೆ ಬ್ಯಾಂಗ್ಳೂರು ಇದೇ ಬತ್ತದ ಟ್ಯಾನ್ ಆತಲ್ಗೆ ಅಂಚದ್. ಬತ್ತಿನಿ ಕಾಂಡೆ ಅಂದು ಒಂದು ದುಂಬೆ ಟ್ಯಾನ್ ಆದಿತ್ತಲ್ಲ ತೇ ಬ್ಯಾಂಗ್ಳೂರ್ ಕುಡ ಅಂದು ಪಕ್ಕಡೆ ಕುಡ್ಲಾಗ ದೂರ ಮೋಲ್ ಅಂಚಾದ ಇತ್ತೆ ಡಿ ಟ್ಯಾನ್ ದೆತ್ತದ ಎಲ್ಲಂಜಿ ರೈಸ್ ಹೊಡತಾ ಅಂಚಾದ ಡಿ ಟ್ಯಾನ್ ಮಂತ ಒಂದುಲ್ಲಲ್ಲ ಅಂಚ ಇಂಕಲ್ನ ಮದುವಕ್ಕನ ಬರೋಡು ಮದುವಕ್ಕನ ಬೊಕ್ಕ ತುಪ್ಪವೆ ಮುಲ್ಪ ಅಕ್ಕ ಮಂತೊಂದುಲ್ಲೇರು ಸೊ ಐದು ಬೊಕ್ಕ ಇಂಕಲ್ನ ನೆಕ್ಸ್ಟ್ ಪ್ರೊಸೀಜರ್ ಅದೇ. ಹಲೋ ಮೇಡಮ್, ಲಕ್ಕದಿ ಜಪ್ಪರ ಇದ್ದೀನಿ ಅದು ಜಪ್ಪರ ಇದ್ದೀನಿ ಲಕ್ಕದಿ ಕಣ್ಣು ಬುಲಾವು. ಬ್ಯಾಂಗ್ಳೂರ್ದ ನಿದ್ರೆ ಮೂಲ್ದೆತ್ತು ಅಂದ್ರಲ್ಲ. ಇತ್ತಂಡತೆ ನಮ್ಮ ಕಿತ್ತು ರೆಡಿ ಆತಲ್ ದಾದ ಮಲ್ಪಾರ ಉಂಟು ಬಂದೆ. ಮೊದಲು ಅಂಚನೆ ಡಿ ಟ್ಯಾನ್ ಬೊಕ್ಕ ನೀನು ಫೇಶಿಯಲ್ ಲೋಟಸಾ? ಸೇಮ್ ಬ್ರೈಡ್. ಮೋಲ್ ಬ್ರೈಡ್ ಹಿಡ್ದಲ್ಲ ಮಿತ್ತಾವೆ ಒಂಜಿ ಸ್ಟೆಪ್ ಲೋಟಸ್ ಅದ ನಿಕಲ್ನ? ಲೋಟಸ್. ಎನ್ನ ಫ್ರೂಟ್ ಫೇಶಿಯಲ್ ಅಂಚ ಮಕ್ಕಳ ಲೋಟಸ್ ಅಂಚ ಮೊಲಗಿದ ಸ್ಟಾರ್ಟ್ ಮಲ್ಪೇರು ಮಲ್ಪಾರೆ. ಎಂಕ್ಲ ಬ್ರೈಡ್ನ ಅಲ್ಪ ಉಲ ಯಾವ್ದುಂಡು. ಸೊ ಮೋಲ್ ಮೂಲ್ಕುಲು ಒಂದಾರು ಎಂಕ್ಲ ಪಾರ್ಲರ್ ದನಿ ನನ್ನೆಲ್ಲ ಹಿಜ್ಜಿರು ಆರ್ವನ್ನ ಎಂಕಲ್కి ದಡುವ ದಿಪ್ಪೋಡು. ಎಂಕಲ್ಲ ಕಿತ್ತುನ ಉಂಡತೆ ಡಿ ಟ್ಯಾನದ ಪ್ರೊಸೆಸಿಂಗ್ ಒಂದುಂಡು ಇದಕ್ಕೆಲ್ಲ ದಾಲ್ ನಿದ್ರೆ ಅಂತ ಒಂದುಲ್ಲ ಭಯ ಆಗ್ತದೆ. ಇದು ನೆಕ್ಸ್ಟ್ ನನ್ನ ಕ್ಲೀನ್ ಅಪ್ ಬರ್ ಬಂದೆ. ನಾವು ದೂರ ಬೈದ ಬಂದವರ ಅಷ್ಟೇ ಜೋಪಾತೆ. ನಾಳೆಲ್ಲ ಮಗುರುಚಿ. ಚಾರ್ಮ್ ಬ್ಯೂಟಿ ಪಾರ್ಲರ್ ನಮ್ಮ ಮಧುಶ್ರೀ. ನಾವು ಒಲ್ಪ ಉಪ್ಪುನ ಪಂಡ ನಮ್ಮ ಪಡಿಲ್ದಲ್ಪ ಡಿ ಸಿ ಆಫೀಸ್ ಉಂಡತೆ, ಅಲ್ಪನೆ ಅಪೋಸಿಟ್ ಉಪ್ಪುನಿ ಅಡೆ ಬೈದೀನಿ. ರೀಸೆಂಟ್ ಆದ ಇನಾಗ್ರೇಷನ್ ಆಯ್ನಿ ಎತ್ತೊಂಜಿ 2-3 ತಿಂಗಳ ಅಂಡ. 2-3 ತಿಂಗಳು ಜಾಸ್ತಿ ಅಂಡಿ. ಜಾಸ್ತಿ ಅಂಡ. ಜಾಸ್ತಿ ಅಂಡಿ. ನಿಂಗೆ ನೆನಪಿಜ್ಜಾನೆ ಏಪ ಬೈದೆ ಅಂಚ. ಎಂಕಲ್ನ ಕಾರ್ತಿಜೆ ಇದೆಲ್ಲ ಸುರುಕು ಉಲ್ಲ ಎನ್ನುಂಡದೆ hair cut and blow dry and facial and ಮಾತಲ and ಎಂಕಲ್ನ final touch ಕೊರ್ನಾಗ ನಮ್ಮ ಪಾರ್ಲರ್ದ ದನಿ ಬತ್ತೀರು. ನಮ್ಮ ಪಾರ್ಲರ್ದ ಪುದರ್ದಾದ ಪಂಡ ಚಾರ್ಮ್ ಮೇಕಪ್ ಸ್ಟುಡಿಯೋ. ಅಂಚನೆ ಮುಲ್ತ ಓನರ್ ಉಲ್ಲೇರು ಮಧುಶ್ರೀರ. ಹಾಯ್ ಪನ್ನರ್ ಬರ್ದೆ. ಹಾಯ್. ಯಾನ್ ಮೊಕಲ ಪಾರ್ಲರ್ ಇನಾಗ್ರೇಷನ್ಗೆ ಬಂದಿತ್ತ ಅವೇರ್ದ ಬೊಕ್ಕ ಇನಿಯೇ ಬರ್ತೀನಿ. ಸೊ ಮಸ್ತ್ ಶೋಕದ ಸರ್ವಿಸ್ ಕೊರಿಯರುಂದೆ ಪನೊಲಿ. ಅಂಚನೆ ನಿಕ್ಲೆಗ್ ಒವ್ವೇ ಒಂಜಿ ರೀತಿದ ಫೇಶಿಯಲ್ ಆವಡ್, ಕ್ಲೀನ್ ಅಪ್ ಆವಡ್, ಒವ್ವೇ ಒಂಜಿ ರೀತಿದ ಸರ್ವಿಸ್ ಬೋರ್ಡ್ ಆಯ್ತಂಡ ನಿಖಲ್ ಮೊಕ್ಲೆನ್ ಕಾಂಟ್ಯಾಕ್ಟ್ ಮನ್ಪಲೆ. ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಮೊಕ್ಲ ಇನ್ಸ್ಟಾಗ್ರಾಮ್ ಪೇಜ್ ಲ ಪಾಡ್ವೆ, ಪೋದು ಚೆಕ್ ಮನ್ಪಲೆ. ಅಂಚನೆ ಮೊಕ್ಲ ಬ್ರೈಡಲ್ ಜ್ಯುವೆಲರೀಸ್ ಉಂಡು. ಅವೇನಿತ್ತ ಕಾರ್ತಿ ತೂ ಒಂದುಲ್ಲ ಅಂಚ ನಿಕ್ಲೆಗ್ ಚುರ್ ಚುರ್ ತೋಪಾವೆ ತೂಲೆ. ಅಂಡತೆ ಕಾರ್ತಿಗ್ ವಂಕಿ ಬೊಡಿತ್ತುಂಡು. ಅಂಚ ಅಲ್ ಸೆಲೆಕ್ಟ್ ಮಲ್ತೊಂದುಲ್ಲ ಡಿಸೈನ್ ಚುರುಮುಟ್ಟ ಬತ್ತು ಇಂದೆ ಒಂಜಿಂದು ಡಿಸೈನ್ ಉಂಡು ಬೊಕ್ಕೊಂಜಿ ಅಲ್ಲಿ ಕೈಕ್ ಆಲ್ರೆಡಿ ಪಾಡ್ದಲ್ಲ. ಒಂಜಿ ನಿಮಿಷ ತೋಪವು. ಇಂದೆ ಎಂಕಲಂದು ಓಕೆ ಪನ್ಪುನಿ ಅಲ್ಲಿಗ್. ನೆಂದು ಮಸ್ತ್ ಕ್ಯೂಟ್ ಉಂಡು. ಸಿಂಪಲ್ ಅದು ಮಸ್ತ್. ಅಂಚೆನೆಂದು ಬೇತೆ ಬೇತೆ ಟೈಪ್ ಅಂದುಂಡು ಎಂಚಿನಪ್ಪ ಮುಂದಲೆ ತುಲೆ. ಮುಂದಲೆ ಕಲೆಕ್ಷನ್ ಸೂಪರ್ ಉಂಡು. ತುಲೆ ಮುಂದಲೆ ಕಲೆಕ್ಷನ್ಸ್. ಅಂಚೆನೆ ಮಸ್ತ್ ಮಸ್ತ್ ವೆರೈಟೀಸ್ ಉಂಡು. ತುಲೆ ಮಸ್ತ್ ಶೋಕ್ ಶೋಕ್ ಉಂಡು. ಅಂಚನೆ ಮುಲ್ ಜಡೆ ಬಿಲ್ಲೆಲ್ಲ ಉಂಡು ತೂವಲಿ. ತುಲೆ ಜಡೆ ಬಿಲ್ಲೆ ವಾ ಒಂದು ಶೋಕ್ ಉಂಡು. ದಾದ ಗೊತ್ತುಂಡೆ ಮೆರಡೊಂಜಿ ಲಿಪ್ಸ್ಟಿಕ್ ಶೇಡ್ ಇತ್ತುಂಡು. ಎಂಕ ಮಸ್ತ್ ಇಷ್ಟ ಕಡೆ ಬತ್ತಿಲ ಕನೆ ತೂದಿತ್ತೆ ತೂನಗಾರ ಸೇಲ್ಲ ಮಲ್ತೊಂದುಲ್ಲೆರಿಗೆ. ಅಂಚಾದ್ ಎಂಕೊಂದು ಶೇಡ್ ಮಸ್ತ್ ಇಷ್ಟ ಅಂಡ್. ಇತ್ತ ನಿಕ್ಲೆಗ್ ಚೂರು ಲೈಟ್ ತೋಜು ವಿಡಿಯೋಡು, ಬಟ್ ಮಸ್ತ್ ಶೋಕ್ ಉಂಡು ಈ ಶೇಡ್. ಒಂಥರ ಟ್ರೆಡಿಷನಲ್ ಲುಕ್ ಕೊರ್ಪುಂಡು. ಒವೇ ಒಂಜಿ ನಮ್ಮ ಔಟ್ಫಿಟ್ಗಳ ಮ್ಯಾಚ್ ಆಪುಂಡು. ಅಂಚ ಇಂಕ್ ಮಸ್ತ್ ಪಂಡ ಮಸ್ತ್ ಇಷ್ಟ ಅಂದೆ ಪಂಡ ಒಂಥರ ಗ್ಲಾಸಿ ಲುಕ್ ಗೊತ್ತಂಡ, ಲಾಂಗ್ ಲಾಸ್ಟಿಂಗ್ ಲಿಪ್ಸ್ಟಿಕ್. ಸೊ ಎಲ್ಲಂಜಿ ಮದ್ಮಿಗ್ ಪಾಡರಿಂದನೆ ಶೇಡ್ ಉಂದೆ ತೊಂಡೆ ಯಾನ್. ಸೊ ತುಲೆ ಉಂದ್ಲೆ ಕರೆಕ್ಟ್ ತೋಜೊಂದು ಜಿಂತ್ಲೆ ಲೈಟ್ ಚೂರು ಡಲ್ ಬರೋದುಂಡು. ಉಂದೆ ತುಲೆಂದೆ ಈ ಶೇಡ್ ಹೇಗೆಲ್ಲ ಕಿತ್ತು ಬರ್ತಾರೆ, ಕಿತ್ತುನ ಒಂದು ಫೇಶಿಯಲ್ ಮಾತಾಡಂದೆ ಮುಲ್ದು ತೋಜ. ಐಫೋನ್ ದಾಗ ಮಾತ. ಸೊ ಲಿಪ್ಸ್ಟಿಕ್ ಲಿಪ್ಸ್ಟಿಕ್ ತುಲೆ ಎಲ್ಲಂಜಿಗ್ ಮುಂದೆ ಈ ಮನ್ಪನ ಗುಲ್ಲೆ ಪನ. ಮಾತೆಲ್ಲ ನಮ್ಮ ಫೋಟೋಸ್ ಕೆಲವರು ಲಿಪ್ಟಿಕ್ the shade ಏನೊಂದು ಲಿಪ್ಟಿಕ್ ಆತ ಲಿಪ್ಸ್ಟಿಕ್. ಲಿಪ್ಟಿಕ್ the lipstick the sorry lipstick the shade ಏನೊಂದು ಪೇರೆ. ಸೊ ಇತ್ತೆ ಒಂಜೆಂಗುಲು ಪೊಸತ್ ಟ್ರೈ ಮಂತ ಶೇಡ್. ಅವಳ ಮಧುನ ಒಂಜಿ ರೆಫರೆನ್ಸ್. ಒಂಜಿ ಶೇಡ್ ಪಂಡೆರ್, ಎಂಕ್ಲೆಗ್ ಒಂದು ಮಸ್ತ್ ಇಷ್ಟ ಆಂಡ್. ಮಸ್ತ್ ಶೋಕ್ ಉಂಡು. ಪಾರ್ಟಿ ಮದ್ಮೆಗ್ ಮಾತ ಮಸ್ತ್ ಶೋಕ್ the shade. Traditional touch ಲ ಕೊರ್ಪುಡು, ಅಂಚೆನೆ ಫ್ಯಾನ್ಸಿ ಟಚ್ ಲ ಟಚ್ ಲ ಕೊರ್ಪುಡು. ಕೊರ್ಪುಂಡು. ಸೊ ನಿಕ್ಲೆಗ್ ಒಂಜಿ ಆಲ್ಮೋಸ್ಟ್ ಕೆಲವರು use ಮಧುಡ ಆರ್ಡರ್ ಮಲ್ತೊಂದಿರ್ಪೆರ್. ಮನ್ಪುಲೆ ನಿಕ್ಲ. ಅಂದ್ ಅವೇ ಮೆಬ್ಲಿನ್ ದಕಲ್ನ ಶೇಡ್ 20. ಸೂಪರ್ ಉಂಡು ಶೇಡ್. ಲಾಂಗ್ ಸ್ಟೇಗೆ mat lipstick. Matte lipstick. So board and Merin contact ಮನ್ಪ್ಲೆ, offer ಅದು ಕೊರೊಂದುಲ್ಲೆರ್. Yes. ಅವಲ ನಮ್ಮ ಲೈಫ್ ಆಫ್ ತುಳುವಾಸ್ತ ಸಬ್ಸ್ಕ್ರೈಬರ್ ಮಂಡಚೂರು ಎಕ್ಸ್ಟ್ರಾ ಆಫರ್ ಲ ಕೊರೊಂದುಲ್ಲೆರ್. ಅಂಚ ಮೆರ್ನ ಯಾನ್ ಇನ್ಸ್ಟಾಗ್ರಾಮ್ ಪೇಜ್ ನ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಪಾಡ್ವೆ. ಬೊಕದೆಲ್ಲ ಕಾಂಟ್ಯಾಕ್ಟ್ ಡೀಟೇಲ್ಸ್ ಉಂಡಾ? ಕಾಂಟ್ಯಾಕ್ಟ್ ಡೀಟೇಲ್ಸ್ ಉಂಡು ಕಿರ್ತ್. ಓಕೆ, ಮೆನ್ಷನ್. ಮೆನ್ಷನ್ ಮನ್ಪೆ, ಇಂಕೊಂಜಿ ನಂಬರ್ ಸೆಂಡ್ ಮನ್ಪುಲೆ. ಸೊ ಒವೇ ರೀತಿದ ಲಿಪ್ಸ್ಟಿಕ್ ಶೇಡ್ಸ್ ತುಲೆ ನಿಕ್ಲೆಗ್ ಏತ್ ಬೋಡು ಅಂಚಿನ ವೆರೈಟಿ ವೆರೈಟಿ ಲಿಪ್ಸ್ಟಿಕ್ ಶೇಡ್ಸ್ ಉಂಡು. ಯಾನೊಂಜಿ ರಡ್ಡ್ ಶೇಡ್ ದೆತ್ತೊಂಡೆ. ದೆ ಉಂದು ಒಂಜಿ ಶೇಡ್ ದೆತ್ತೊಂಡೆ, ಮಸ್ತ್ ಬಣ ಮಸ್ತ್ ಶೋಕ್ ಉಂಡು. ದೆ ಯಾನೊಂದು ರಡ್ಡ್ ದೆತ್ತೊಂಡೆ ಶೇಡ್. ಎಲ್ಲಂಜಿ ಮದಿಮೆಗ್ ಪಾಡ್ರೆ ಪಂಡೆ, ಯಾನ್ ಮದಿಮೆಗ್ ಉಂದೆನ್ ಪಾಡೊಡುಂದುಲ್ಲೆ. ಸೊ ಒವೇ ರೀತಿದ ಲಿಪ್ಸ್ಟಿಕ್ ನಿಕ್ಲೆಗ್ ಶೇಡ್ ಬೋಡಿತ್ತು ನಮ್ಮ ಕಾಂಟ್ಯಾಕ್ಟ್ ಮನ್ಪ್ಲೆ. ಮಸ್ತ್ ಆಫರ್ ಅದು ಕೊರೊಂದುಲ್ಲೆರ. ಅಂಚೆನೆ ನಮ್ಮ ಥ್ರೂ ಸಬ್ಸ್ಕ್ರೈಬರ್ ಅಂದ್ ಪಂಡರಡ ಬೊಕ್ಕಲ ನಿಕ್ಲೆಗ್ ಆಫರ್ ಅದು ತಿಕ್ಕೊಂಡು. Thank you. ಇತ್ತಂಜಿ ಮಧುನ ಲೆಕ್ಕಡೆ ಎಂಕ್ಲೆಗ್ ಒಂಜಿ ಕಾಂಪ್ಲಿಮೆಂಟ್ರಿ ಗಿಫ್ಟ್ ತಿಕ್ಕೊಂದುಂಡು. ದಾದ ಪಂಡ ಪ್ರಾಡಕ್ಟ್. ಮೆಬ್ಲಿನ್ ಪ್ರಾಡಕ್ಟ್ ಕಾಂಪ್ಲಿಮೆಂಟ್ರಿ ಅದು ಕೊರೊಂದುಲ್ಲೆರ್ ಲಿಪ್ಸ್ಟಿಕ್. ಸೊ ಕಾರ್ತಿ ಜತ್ತೊಂದುಲ್ಲ ಅಲ್ವ ಓ ಶೇಡ್ ಅವು ಪಂಡದು. Because ಯಾನ್ ಡೈಲಿ ಯೂಸ್ ಗಿಂದೇನೆ ಜಾಸ್ತಿ Maybelline ಆ? ಬಟ್ ಆಲ್ಮೋಸ್ಟ್ ಎಂಕಲ್ನ ಅಕ್ಕ, ನಿನ್ನ ಶೇಡ್ ತೋಪು. ವಾವ್, it's looks nice. ಏ ಕಿತ್ತು ಶಾಪ್ ತೋಜೊಂದಿಲ್ಲ. ಎಸ್, ಲುಕ್ಸ್ ನೈಸ್. ನಿಂಗೆ ಸ್ಯಾಟಿಸ್ಫ್ಯಾಕ್ಷನ್ ಮಾರ ಈ ಸಲ್ತಿದ್ದ ಲಿಪ್ಸ್ಟಿಕ್ ಕಲೆಕ್ಷನ್ಸ್, because ಆತ ಕಲೆಕ್ಷನ್ ಮಲ್ತದೆ ಒಟ್ರಾಸಿಂದ. And thank you so much ಇರೆಗ್ಲ. ಎಂಕೊಂದು ಬಹು shade. Shade same same 691. ಒಂದು ಬಾಕ್ಸ್ ದಾದಂತ ತೂಲೆ ನಿಕ್ಲ, ದಾದದ ಎಕ್ಸ್ಪ್ಲೈನ್ ಮಲ್ಪುದೆ. ಬೇಗ ಕಲ್ಪವು ತುಳು. ಎಕ್ಸ್ಪ್ಲೈನ್ ಮಲ್ಪುದೆ. ಒಂದು ನೈಲ್ ನೈಲ್ ಎಕ್ಸ್ಟೆನ್ಷನ್. ಇಂಚಿ ಪತ್ತ ವಿಡಿಯೋಗು ಒಂದೇ ನೈಲ್ ಎಕ್ಸ್ಟೆನ್ಷನ್ ಎಲ್ಲಂಜಿ ಮೊಕ್ಲೆ ಮಲ್ಪರೆಗೆ ಐಕಿತ ಸೆಲೆಕ್ಟ್ ಮಲ್ತು ಒಂದುಲ್ಲೆ ಓ ಆವು ಪಂಡದ್ದು. ಯಾನ್ ನಿಕ್ಲೆಗ್ ಲೈಟ್ ಕಲರ್ಸ್ ಇತ್ತೆ ಲೈಟ್ ಕಲರ್. ಐಕ್ ಒಂಜಿ glitter ಆ? ಒಂಜಿ ಗ್ಲಿಟರ್. ಒಂಜಿ ಫಿಂಗರ್ ಮಾತ್ರ. ಅಂಚ. ಮಿತ್ತುಗ್. ಮಿತ್ತುಗ್ ಮಾತ್ರ ಗ್ಲಿಟರ್ಸ್ ಗೊತ್ತಾಯ್ತಾ ಇತ್ತೆ? Like ಇಡೆಗ್ ಕೊಡಿಕ್ ಮಾತ್ರ. ನೇಲ್ಸ್ ಪಾಡುವತ್ತ ಫುಲ್ ಪಾಡ್ದಿರ್ಬೇಕು, ಮಿತ್ತಿಗಿಂಚ ಗ್ಲಿಟರ್ಸ್, ಒಂದೊಂಚ ಗ್ಲಿಟರ್ಸ್. ಬೊಕ ಒಂಜಿ ಅಂದ ಅಂಚ ಓಕೆ, ಬೊಕ ಒಂಜಿ ಬಿರೆಲ್ಗ್ ಫುಲ್ ಗ್ಲಿಟರ್ ಬರ್ಪುಜ. ಅಂಚ ಬೊಡ್ಚಿ. ಶ್ರೀಕಿ, ಹಾಯ್. ಹಾಯ್ ಹಾಯ್. ಮದಿಮೆ ಮದಿಮೆದ ಗೌಜುಡುಲ್ಲೆರ್ ಮಾತ. ಒಂಜಿ ಪುಲ್ಲೆ ಕಾಂಡೆ ವೈದ್ಯರು ಗಂಟೆ ಏಲಾಂಡ್ ಪಾರ್ಲರ್ ಉಲ್ಲೆರ್. ಇತ್ತೆ ಬಿದಾಡೋದಿಲ್ಲ ಅವ್ಲು, ಇತ್ತೆ ಬಿದಾಡ್ ನೇಟ್ ಇಜ್ಜಾಂಡ್ ಅಮ್ಮನ ನಾಲ್ ಸತಿ ಕಾಲ್ ಬೈದು ಅಂಚ ಬಿದಾಡೋದಿಲ್ಲೇರ್. ಒಂದು ಏರೊಂದು ಗೊತ್ತಾಂಡ ಐತೆ ಎಂಕಲ್ನ ಮದುವಕ್ಕನ ಹಬ್ಬಿ. ಹಾಯ್. ಹ್ಮ್, ಹಾಯ್. ಬಕ ರಾಮ್ಜಿ ಎಂಗ್ಲ ಹೊಸ ಮದುವೆ ಮದಿ ಮಲ್ ಪಾರ್ಲರ್ಗೆ ಬೈದಿನ್. ಹಾಯ್ ವಲ್ಲೆ. ಹಾಯ್. ಅವ್ರದ್ದು ಬಕ ಮಗುದ ಇದು ತಮ್ಮನ ವೈದಿನ. ಇದು ತಮ್ಮನ, ಇಲ್ಲಿ ತಮ್ಮನ ಆದ ಬೈದೇರ್. ಅಂಚ ಒಂಜಿ ಖಾಲಿ ಚಾಟ್ ಸುಧಾರ್ತದ ತೂಪುಣೆ. ಅದೇ ತಮ್ಮನ ಒರಿಂಡದೆ. ಅಂದ ಅಂದ ಅಂದ. ಎಲ್ಲಂಜಿ ಮದ್ಮೆ ಮಾತ ಫಂಕ್ಷನ್ ಬರುಡು. ಎಸ್ ಎಸ್ ಎಸ್, ಎಂಕ್ಲೆನ ಡ್ಯಾನ್ಸ್ ಉಂಡು. ಅವು ಎಂಕ್ಲಿತೆ ಪ್ರಾಕ್ಟೀಸ್ ಬಂದಲ್ಲ, ತೊಂಡೆಕಾಯಿ ತೊಂಡೆಕಾಯಿ ಅವು ಉಂಡು. ಓ ಅಂದ, ಓಕೆ, ಮನ್ಪ್ಲೆ ಮನ್ಪ್ಲೆ. ಎಂಕ್ಲ ಊರ್ದಕ್ಕಲ್ಲ ತೂದಂತ ಖುಷಿ ಪಡಾಡ್ ಹೊಸ ಪ್ರತಿಭೆನೆ. ಸೊ ವಿಶ್ ಮನ್ಪ್ಲೆ. ಬಾಯ್. ಸಬ್ಸ್ಕ್ರೈಬ್ ಬಾಯ್. ಆ. ಆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಕುಡ್ಲಾಡ್ the One of the best channel ಅಂದೆ ಪನ್ಪ. ದಯಪಣ್ಣಗ ಮಸ್ತ್ ಕಾಮಿಡಿ ಇಪ್ಪುಂಡು ಮಕ್ಲೆ. ನಾವು ತೂನ ಖುಷಿ ಆಪುಂಡು. ನಮ್ಮ ಯಾನ್ ಇಪ್ಪುನು ಬ್ಯಾಂಗ್ಳೂರುಡು, ಸೊ ಅಲ್ಪ ಕುಲ ತೂನಗ ನಮ್ಮ ಒಂಜಿ ಊರುಡೆ ಉಲ್ಲ ಪಂಡದ ಒಂಜಿ ಫೀಲ್ ತಿಕ್ಕುಂಡು. ಅಂಚ ಉಂಡು. ಒಂಜಿ ಒಂಜಿ ಚಾನಲ್ ಮಸ್ತ್ ಖುಷಿ ಆಪುಂಡು. ಅವೇನ ಒಂಜಿ ತೂಲೆ, ಮಾತೆಲ್ಲ ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಲೈಕ್ ಮನ್ಪ್ಲೆ. ಆಫರ್ ಉಂಡು. ಆಫರ್ ಉಂಡು ಆತೇನಾ? ಅವು ಅಲ್ಲಿಗೆ ಪಾತೆರ ಆತೆ ಗೊತ್ತಿಜ್ಜಿ, ಅವನ ಕಲ್ಪೊಡಾತೆ ಪಾತೆರೆ. ಬಲೆ, ಫ್ಲಾಟ್ 15% ಆಫರ್. ಬತ್ತದ ಮಕ್ಳ ಒಂಜಿ ಚಾನಲ್ ದ ಪುದರ್ ಪಂಡ ಅವು ಚೆಕ್ ಮನ್ಪ, 100% ಅವು ಚೆಕ್ ಮನ್ಪೊಡೆ. ಬೊಕ್ಕ ಅವು ಒಂಜಿ ದಾದ ಕಾಂಪ್ಲಿಮೆಂಟ್ ದಾಲ ಕೊರುವೆರು ಅಲೆ ತಿಕ್ಕುದು. ಆ ಅಂಚ. ಸೊ ಆಫರ್ ನಡ್ತೊಂದುಂಡು, ಮಾತೆರ್ಲ ಅವಿನ್ ಯೂಟಿಲೈಸ್ ಮನ್ಪುಲೆ, ಒಂತೆ ಸಪೋರ್ಟ್ ಮನ್ಪುಲೆ ಮಾತೆರೆಗ್ಲು ನಮ್ಮಂಚಿನಕ್ಲೆಗ್. ಸೊ ಪನೊಂದು, take care, bye bye. So thank you so much for the wonderful service. ಎಂಕುಲು ಮಸ್ತ್ ಸ್ಯಾಟಿಸ್ಫೈಡ್ ಆದುಲ್ಲ. ದಯಪಂಡ ನಮಕ್ ಕಂಫರ್ಟೇಬಲ್ ಆದಿತ್ತು ಮುಲ್ಪ ಸರ್ವಿಸ್ ಮಾತ. ಅಂಚದ ಮದ್ವಕ್ಕಾಗ thank you so much. ಅಂಚನೆ ನನಾತ್ Customers ಬರಡಿರೆಗ್. ಕಸ್ಟಮರ್ಸ್ ಬರಡ್, ಬಿಲ್ಡಪ್ ಆವಡ್, ನಾನೊಂದು ಬ್ರಾಂಚ್ ಆವಡ್ ಅಂಚ ವೈಟಿಂಗ್. ಇಂಕ್ಲರ ಮೂಲೆರ ಬಲಿಪುನ, ಎಂಕ್ಲೆಗ್ ಆತ್ ಬಿಸಿ ಬೋಡು. ಸೊ ಅಂಚದ ನನಾತ್ ಎಡ್ಡೆ ಗ್ರೋ ಆವಡ್, ರಡ್ಡ್ ಜನ ಒಟ್ಟಿಗೆ ಎಕ್ಕಲ್ನ ಡ್ರೀಮ್ ಪೂರ ಸಕ್ಸಸ್ ಆವಡ್ ಪಂದ್ ವಿಶ್ ಮಲ್ಪ ಎಂಕ್ನ ಕಡೆಯದ್ದು. Thank you so much. ಬಲಿ ವಿಸಿಟ್ ಮನ್ಪುಲೆ, ನಿಕುಲ್ಲ ಎಂಕಲಕನೆ ಸ್ಯಾಟಿಸ್ಫೈಡ್ ಆದ್ ಪೋಲೆ. Thank you.